ಹಾಯ್ ಫ್ರೆಂಡ್ಸ್, ಎಂಕುಲಿನ ಒಂಜಿ ಬ್ಯೂಟಿ ಪಾರ್ಲರ್ಗೆ ಬರ್ತದ. ಮುರಾಣಿ ಓಪನ್ ಆತಂಡು ಅಣ್ಣ ಮುರಾಣಿ ಬರಿಯರ ಬಣದಿತ್ತೀರ ಅಂಚ ಬರಿಯರ ಆತಿಜಂಗೆ ಒಂಚೂರು ಹುಷಾರಿಜ್ಜಾಂಡು ಅಂಚ ಇನ್ಯಾರೇನು ಪಾತಿರ್ಪಾಗ. ಹಾಯ್ ಸುಪ್ರೀತಾ. ಹಾಯ್ ಮೇಡಮ್. ಬಕ್ಕ ಈರೊಂದು ಏಪ ಮಲ್ತಿನೊಂದು ಅಂಗಡಿ 24 ಗುಮ್ರಾಣಿ ಒಂಜಿ 1 ವೀಕ್ ಆಂಡ್ ಓಪನ್ ಮಾಡ್ತೀವಿ. ಹಾಂ, ಅವೇ ಬರಿಯರ ಪಂತಾರೆ ಎಂಕ್ಲೆಗೆ ಆ ದಿನ ಬರಿಯರ ಗಾಯ್ಜಿ ಬಕ್ಕ ದಾದುಪುರ ಮಲ್ಪರ ಮೂಲು ಫೇಶಿಯಲ್, ಕ್ಲೀನಪ್, ಡೀಟೇನ್, ಬೊಕ್ಕ ಸ್ಮೂತಿಂಗ್, ಸ್ಟ್ರೈಟಿಂಗ್ ಪೂರ ಆಲ್ ಥ್ರೆಡ್ಡಿಂಗ್ ಪೂರ ಮಲ್ಪರ. ಹಾಂ, ಬಕ್ಕ ಈರು ಒಂದು ನೆತ್ತ ಬಗ್ಗೆ ಜಾಸ್ತಿ ಓಲ್ ಕಲ್ತೀನಿ. ಯಾನು ಸ್ಮೈಲ್ ಬ್ಯೂಟಿ ಪಾರ್ಲರ್ ಸರಿತಾ ಮೇಡಮ್ಡ ಅಲ್ಪ 1 ಇಯರ್ ಕಲಿತೆ. ಬೊಕ್ಕ ಜಾಬ್ ಇತ್ತೆ, ಪ್ರೊಫೆಷನಲ್ ಜಾಬ್ ವರ್ಕ್ ಮಾಡ್ತೊಂದಿತ್ತು. ಇತ್ತ ಒಂದು ಇರಗೆ ಮೂಲೆ ಮಲ್ಪೊಡ್ ಬಣ್ಣದ ದಾಯಗಿರಗೆ ಮನಸ್ಸುಗಾಂಡ ನಮ್ಮನೆ ಸ್ವಂತ ಮಲ್ತಂಡ ಎಡ್ಡೆನೈತಿ ಅಂಚ ಮುಲ್ಪ ಮುಟ್ಟನೆ ಅಪ್ಪುಂಡು. ಬಕ್ಕ ಕಾಲೇಜಿಗೆ ಕೈತಲ್ಲ ಅಪ್ಪುಂಡು ಉಂಡು. ಬಕ್ಕ ನಮ್ಮನ ಆಸುಪಾಸು ತಕ್ಲೆ ಮತ್ತೊಂತೆ ಬರ್ಪೇರು ಬಣ್ಣದು ಎಡ್ಡ ಬಕ್ಕ ಈರು ಫಂಕ್ಷನ್ಗೆ ಪೂರ ಪೋದ್ ಮಲ್ಪರತ್ತೆ. ಫಂಕ್ಷನ್ ಪೋದ್ ಮಲ್ಪ ಬ್ರೈಡಲ್ ಪೂರ ಇತ್ತಂಡ ಪೋದ್ ಮಲ್ಪ. ಫಂಕ್ಷನ್ ಸಾರಿ ತುತ್ತವನ ಸಾರಿ ತುತ್ತವನಲ್ಲ ಬಕ್ಕ ಮೇಕಪ್ದ ಜಲ್ಲಿ ಪೂರ ಪಾಡುವರೆ ಪಾಡುವೆ. ಬ್ರೈಡಲ್ ಪಂಡ ಅವು ಪೂರ ಒಟ್ಟಿಗೆ ಬರ್ಪುಂಡ ಐಟೆ. ಸೈಡ್ ದ ಮೇಕಪ್ ದಾಕ್ಲೆಗಳ ಬೋಂಡ ಬ್ರೈಡಲ್ ಇತ್ತದು ಕೂಡ ಸೈಡ್ ದ ಎಲ್ಲ ಇತ್ತಂಡ ಆಕ್ಲೆಗಳ ಪೂರ ಮಲ್ಪಾರ ಪಂಡ ಇರಗ ಬತ್ತದಾಕಲು ಕಾಂಟ್ರಾಕ್ಟ್ ಮಲ್ಪೊಡತೆ. ಇರ ನಂಬರ್ ಕೊರ್ದಿಪ್ಪು ಯಾನೆ ಮಕ್ಳಿಗೆ. ಒಂದು ಇರ್ನ ಒಂಚೂರು ಮುಲ್ಪ ಅಂಗಡಿದ ಚೂರು ವೀಡಿಯೋ ಮಲ್ಪ. ನೀವು ಲೊಕೇಶನ್ಗೆ ಹೋಗ್ತೀರಲ್ಲ ಬ್ರೈಡಲ್ಗೆ ನಾನು ಮೆನ್ಷನ್ ಮಾಡಬೇಕಿತ್ತು. ಬೇರೆ ಬೇರೆ ಲೊಕೇಶನ್ ಇಂದೆಲ್ಲ ನೋಡ್ತಾರೆ ಬ್ರೈಡಲ್ ಬುಕ್ಕಿಂಗ್ ಎಲ್ಲ ಇದ್ರೆ. ಹೇರ್ ಸ್ಟೈಲ್ಸ್ ಎಲ್ಲ ಯಾರಿಗಾರು ಮ್ಯಾರೇಜಿಗೆ ಎಲ್ಲ ಬೇಕಿದ್ರೆ ಬುಕ್ ಮಾಡಿ. ಸಂಡೇ ಅದಕ್ಕೋಸ್ಕರ ಮೇಡಮ್ ಇರ ರಜೆ ದೀಪಾರೆ ಒಂದು ಅಂಗಡಿಯನ್ನು ರಜೆ ಇತ್ತೆ ಫಸ್ಟ್ ಓಪನ್ ಮಲ್ದಿನ ಅದೇ ಒಂಜಿ 2 ಮಂತ್ ರಜೆ ದೊತ್ತೊಂಜಿ ಬೊಕ್ಕ ಬಂಡ ಟ್ಯೂಸ್ಡೇ ವೀಕ್ಲಿ ಅಂಚ ರಜೆ ಮಲ್ಪೊಡುದಿಲ್ಲ. ಇತ್ತ ಸದ್ಯಕ್ಕೆ ರಜೆ ದಾಲ ಇಜ್ಜಿ ಇರು ಏಪ ಬತ್ತಂಡಲ್ಲ ಉಲ್ಲಾರ ಪಂಡ ಒಂಜಿ ವೇಳೆ ಇರು ನೆಕ್ ಪೋದಿತ್ತರಡ ನಿಕ್ಲ ನಂಬರ್ಗೆ ಇರ್ನ ನಂಬರ್ಗೆ ಕಾಲ್ ಮಾಡ್ತಾರಡ ಅಣ್ಣತೆ ನಂಬರ್ಗೆ ಕಾಲ್ ಮಾಡ್ತಾರಡ ಅಂಚ ಬೊಕ್ಕ ಇರ್ನ ಪರಿಚಯ ಮಸ್ತ್ ಖುಷಿ ಆಣ ಎಂಕ್ಲೆಗ. ಬೊಕ್ಕ ಇರಗ ನೆಡ್ದು ಹೆಲ್ಪ್ ಆವಾಡ ಎಂಕಲ್ಲಕ್ಕೇನುವ ಬೊಕ್ಕ ಇರಗ ದಾದಂದ ಪುಂಡು ಒಂಜಿ ಈ ಅಂಗಡಿ ಮಲ್ತದ್ದು ನನ್ನ ನಮ್ಮ ಎಡ್ಡೆ ಅವಲ್ಲಿ ಪಂದು ಒಂಜಿ ಮನಸ್ಸು ಉಂಡದೆ ಪಂಡ ಎಡ್ಡೆ ಆವೇನೆ ಕಸ್ಟಮರ್ ನಕ್ಲು ಬರ್ಪೇರು ಬಂದು ಬೊಕ್ಕ ಕಾಲೇಜ್ ಸ್ಟೂಡೆಂಟ್ ನಕ್ಲು ನೈಟೆ ಮುಟ್ಟ ಪುಂಡದೆ ಅಕ್ಲ ಬರ್ಪೇರು ಬರೊಂದು ಉಲ್ಲೇರಿತ್ತೆ ಅಂಚನೆ ಮಾತೆರೆಗ್ಲ ಒಂಜಿ ಹೆಲ್ಪ್ ಆವಾಡ ಪಂಡದು ಎಂಕುಲ್ಲ ಒಂಜಿ ಇರ್ನ ಒಂಜಿ ಸಂದರ್ಶನ ಮಲ್ತೈತೆ ಒಂಜಿ ವೀಡಿಯೋ ಪಾಡೊಂದಲ್ಲ ಇರೇ ಮಸ್ತ್ ಹೆಲ್ಪ್ ಆವಡ ದೇವರ ಇರ ಗೆಡ್ಡೆ ಮಲ್ಪಾಡಂದಕ್ಕೆ ಏನೊಂದಲ್ಲ ಆ ಒಂಚನೆ ಎಂಕ್ಲು ಬರ್ಪಾವೆ. ಮೇಡಮ್ನ ನಂಬರ್ ಕೊಡ್ತೆ ನಿಕ್ಲೆ ಅಗತ್ಯ ಇತ್ತಿನಕಲು ಕಾಲ್ ಮಲ್ತದು ಅರಡ ಪಾತಿರ್ಲೆ
ಬೊಕ್ಕ ಬರೋಡುತ್ತಂಡ ಆರನ್ಕೇಂದು ಮದ್ಮೆಗ್ ಬರ್ತ್ಡೇಗ್ ಬೊಕ್ಕ ಮದ್ಮೆಗ್ ಪೋರ ಇತ್ತಂಡ ಎಂಚಿನಲ್ಲಿ ಎಲ್ಲಾಡು ಫಂಕ್ಷನ್ ಇತ್ತಂಡ ಒಂದಕ್ಕೆ ಪೂರ ಆರನ್ನು ಕಾಂಟ್ರಾಕ್ಟ್ ಮಲ್ಪೊಲಿ ಮಲ್ತದು ನಿಕುಲು ಪಾತೆರೊಲಿ ಬೊಕ್ಕ ಪೊಕ್ಕಡೆ ಏರಂಡಲ ಟೈಮ್ ಪಾಸ್ ಮಲ್ಪರೆ ಮತ್ತು ಫೋನ್ ಮಲ್ಪೊಡ್ಚಿ ದಾಯಪಂಡ ಬಾಕಿ ದಕ್ಲೆಗ್ ಬೇಲೆ ಇಪ್ಪುಡ ತಕ್ಲೆಗ್ಲ ಅಂಚ ಒಂದು ಮಹಾವೀರ ಕಾಲೇಜ್ದಲ್ಪ ಜತದು ಅಪೋಸಿಟ್ ಮಹಾವೀರ ಕಾಲೇಜ್ದ ಅಪೋಸಿಟ್ ಐತೆ ಎದುರು ಸೈಡ್ ಅಲ್ಪ ಅಲೆ ಒಂದೊಂದು ರೋಡ್ ತೋಜುಂಡತ್ತೆ ಏಟ ಒಂದು 10 ಹೆಜ್ಜೆ ಪೋಂಡ ಯಾವು ಕರೆಕ್ಟ್ ಅಡೆಗೆ ಪೋಪುಂಡು ಈ ರಿಕ್ಷಾ ಪಾರ್ಕ್ ಉಂಡು ಈ ರಿಕ್ಷಾ ಪಾರ್ಕ್ದ ಅಲ್ಪ ಎದುರುಡು ಪೋತಿನ ರೋಡು ತುಲೆ ಸರಿ ಕರೆಕ್ಟ್ ತೋಜುಂಡು ತುಲೆ ರೋಡು ಆ ರೋಡ್ 10 ಹೆಜ್ಜೆ ಪಾರಡ ಅಡೆಗೆ ಪೋಪುಂಡು ಅಂಚ ಅಗತ್ಯ ತಿನ್ನಕುಲು ಪೋಲೆ ಐಬ್ರು ಶೇಪು ಎಂಚಿನ ಮಲ್ಪೊಡಂಡಲ ಪೋಲಿ ಪಾತೆರೊಲಿ ಪಾತೆರ್ದು ಎತ್ತ ಪ್ರಯೋಜನ ಪಡೆವನ್ಲೆ ಪಣದು ನಾನು ಈ ವಿಡಿಯೋ ಮಲ್ತೊಂದ್ರಲ್ಲೆ ಅಂಚ ನಿಕ್ಲೆಗೆ ಒಂದು ಇಷ್ಟ ಹಾಕೊಂಡೇನು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಲ್ತು ಜಾರಿ ಮಲ್ಪಲೆ